ವಾನರಮ್ಮನಿಯತ ಯಾನಿದೆ ನೀತ್ ಪೊರ್ತು ಕಾತುಗೊಲ್ಲದೆ. ಹಾ ಬಲೆ ಇತ್ತೇತ ಆಂಡ್ಲ ಬತ್ತು ಸೀದಾ ಬಟ್ ಅಂಕ್ಲೊಂಜೆ ಬಟ್ಟಾಲ್ಡು ಉಂಪು ನೀನಿ. ಹಾಯ್, ಗುಡ್ ಮಾರ್ನಿಂಗ್ ಅಲ್ಲೇ. ಹೌದದು ಅಂಚ ಮನ್ಪುನೆ. ಹಾಯ್ ಹಾಯ್, ಅಂಚ ಪೂರ ಮನ್ಪೆರ ಉಂಡಾ? ನೇನ್ ಸರ್ ಲಿಶಾ ಪದ್ಯಕ್ಕೆ ಉಂಡ ತಾಯಿಕ್. ಹ್ಮ್ ಓ? ಹ್ಮ್? ಓ ಪೂರ ಮನ್ ಸೇಲೆ ಅಂಬ ಅಂಬ. ಲಿಶಾಂತುಲೆ ಅಲೆಂತ ಹೋಜಾವಡಿಗೆ. Hi, good morning, good morning friends. ಚಾಯ್ ಪರಿಯಾರ ಕೇಳನೆ ಪರಿಯಾರ ದಾದಾಮು ದಾದಾ ಚಾಯ್ ಪರಿಯಾರ ದಾದಾಮು ಚೋಜಿ ಚೋಜಿ ಆಮುಗೆ ಲಿಶುಗು ಲಿಶಾಗ ಬಿಸ್ಕೆಟ್ ಸುಮಾರು ತಿಕ್ಕುದುಂಡವ. ಕೊಂಚ ಆಫೀಸರ್ ಕೊರ್ನಿ ಇತ್ತೆ ಅವೇ ಬೋರ್ಡ್ಗೆ ಇಂದೆ ತಿನ್ನೊಂದುಲ್ಲಾಲು ಮೇಡಮ್ ಮಂತ್ ಇಜ್ಜಿ. ಬಿಸ್ಕೆಟ್ ಬೋರ್ಡ್ ಆ ಒಂಜಿ ಬಿಚ್ಚನೆ ಉಜ್ಜಿ ಪೂರ ಬಿಚ್ಚಾವಳು. ಒಂಜಿ ಬಿಚ್ಚನೆ ಉಜ್ಜಿ ಮಲೆ ಪೂರ ಬಿಚ್ಚಾವಳಿಗೆ ತಿನ್ಪುಂದುಲ್ಲ ತಿನ್ರಜ್ಜಿ ಐನ್ಲ ದಕ್ಕುನಿ ಮನ್ಪುನ್ಯ. ಆಕ್ಷನ್ ಪೂರ ಬಲ್ಡ ಕಲ್ಪೊಡು. ಆಕ್ಷನ್ ಲಿಶು, ತುಲಿ ತುಲಿ ತುಲಿ. ಆಕ್ಷನ್ ಪೂರ ಲಿಶುಡ ಕಲ್ಪೊಡು. ಆಕ್ಷನ್ ಆಕ್ಷನ್ ಲಿಶು ಆಕ್ಷನ್. ಎಯ್ಯ ಲಿಶು ಆಕ್ಷನ್ ಮನ್ಪಾಲ. ಚೆಟ್ಟಾತಂಡು ಚೆಟ್ಟು ಕುಲಿಯಾತಂಡು ಮಲ್ಲ ತೆಪ್ಪು ಇರ್ನ ಚೆಟ್ಟು ಕುಲಿಯಾತನ ಅತೆ. ದಾದ ಪೂರ ಮನ್ಪೊಲ್ದುಲೆ ಮಲ್. ವಿಷ ಊಟ ಆಗಲಿಲ್ಲ ಎಂಕ್ಲೆ ಮನಸ್ಸಾತುಜಿ. 2 ಗಂಟೆ ಆಂಡ್. ದಾದ ಪಂಡ ಮಲ್ಲ ಡ್ಯಾಡಿ ಬರೋಡಾತೆ, ಅದು ಬಿಸಿ ಆತೈತೆ ಅಂಚ. ಹಾಂ, ಡ್ಯಾಡಿ ಬರೋಡಾತೆ ಅತ. ಲಿಶು ಲಿಶು ಕಾತೋಂದಿಲ್ಲ ಅಲ್ಲಿ ಡ್ಯಾಡಿ ಏಪ ಬರ್ಪೇರು ಪಂದ್. ಆಮ್ದ ತಿನ್ನರೆ ಪೋತೇರು ಡ್ಯಾಡಿ ಅತೆ. ಒಲ್ಲೆರ್ ಡ್ಯಾಡಿ? ಟೊಯ್ ದೂರ ಟೊಯ್ ಮಂಚೂರಿಯಾ? ಬಿಸ್ಕೆಟ್ ನ ತುಲ ಮನ್ಪುನಿ ಮಲ್ಲ. ಲಿಶು ನಂಗೆ ಶೋಕುಂಡು ಅದಕ್ಕೆ ಓಪುಂಡಿಯ ಲಿಶ ನಂಗೆ ತೇ ಪೊಷತ್ತಾ ಪೊಷತ್ತಾ ಏಪ ದಿಚ್ಚುನೆ ಪುರಾಣಿ ಅಂದು ಬರ್ಡೇ ತಿಕ್ಕನ ತೀರೆಗ್ ಬರ್ಡೇ ಕೊರ್ನತೆ ಅಂಗಿ ಅಕ್ಕ ತಂದಿರೆ ಮಾಮ ಕೊರ್ನಿಯ ದೊಡ್ಡ ದುರ್ಗ ಪೋಯಲು ಬುಕ್ಕಚ್ಚಿ ಬತ್ತಾಲು. ಮೇಡಮ್ ಆರ್ಡರ್ ಕೊರ್ಪೇರು ದಾದ ಬಡು ಒಂಬಾ. ಹ್ಮ್ ಹ್ಮ್ ಆಮ್ ಆಮ್ ನುಗ್ಗಿಕಾಯಿ. ಯಾವ್ದು ಈಡೆ ತೆಗೆದು? ಯಮನಕ್ಕನ ವೀಡಿಯೋ ಇಲ್ಲ ಮಾರೆ ವೀಡಿಯೋದಲ್ಲಿ ಪೈ ಅಳಿಪಚ್ಚು ದೊಡ್ಡ ಬುಬ್ಬು. ಅಯ್ಯಮ್ಮನಿಗೆ ಹುಷಾರಿಲ್ಲ ಹಾಗೆ ಇವಳಿಗೆ ಅಲ್ಲಿಗೆ ಹೋಗ್ಲಿಕ್ಕೆ ಆಗುದಿಲ್ಲ. ಅವೇ ಒಂಚಿ ಮಲೆ ಭಾರಿ ಬೇಜಾರಿತ್ತೆ. ಮಲೆಗೆ ಕಟ್ಟುವಾಡ್ ನಂಚ ಅದು ನಡೆ ಪೋಂದೆ. ಅಯ್ಯಮ್ಮಗ ಜ್ವರ ಬರ್ತದೈತೆ, ಕಮ್ಮಿ ಆತಂಡು. ಅಂದ ಒಂಚೂರು ಪೋಡಿಗೆ ಹಾಕೊಂಡು ಕಟ್ಬಿಟ್ರು. ಒಂಚೂರು ಮಂತಲ್ಲ ಪೋಡಿಗೆ ಅಂಬ ಮಲ್ಲಂಬ ಬತ್ತಿಂಡು. ಅವು ನಮಕ್ ಕುಟ್ಟುಂಡು, ನಮ್ಮನ್ನು ಕುಟ್ಟುದು ಅಡಕ್ಕುಂಡು. ಐಕ್ ಬುಕ್ಕ ಪೋಯಿ ಅವು ಅಂಚಿ ಪೋಯಿ ಕಾವೆ ಬಂಗಾರಿ. ಅವು ಅಂಚಿ ಪೋಯಿ ಬುಕ್ಕ ಪೋಯಿ ಅಡ್ವರ್ಟೈಸ್ ಟಿ ವಿಡ್ ಬಲೆ ಅಡ್ವರ್ಟೈಸ್ ತುಕ ಬಲೆ ಟೂ ದಾದ ಟೂ. ಹ್ಮ್ ಐನೆ ಇರೆಂದೆ ಪೊರ್ಚಿ ಮಗಲು ಇಟ್ಟು ಒಂಚೂರು ಚೆಗ್ಗಡ್ರೆ ಬುಡ್ಪು ಜಾಲ ಮಗ ದೆಪ್ಪೊರ್ಚಿ ಅಶೋಕತ ಇದು ಹಾಲು పంపారు. ನಾಯಿ ಎತ್ತು ನಾಯಿ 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 ಓ ನಾಯಿ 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 ನಾಯಿ. ಹಾಯ್. ಅವು ಅವು ಬೊರ್ಚಿ ಪಂಡ ಬೊಕ ದಾಯ್ದೆತ್ನತ್ತನೆ ಹಬ್ಬಾ ಬಾಸಿ ಚಂದ. ಬಲೆ ಬಲೆ ಬಲೆ. ನಾನು ಏನೇನು ಬೊರ್ಚಿ ಪಂದಿಟ್ಟೆಂದು ಅಂಚ ಆರೆಗ್ ಬತ್ತೀನಿ ಎಂಕ್ಲ ಬೋಡಪಗ ಈರೆ ಹೀಟ್ ಆಪುಂಡು ಯಾನ್ ಬನ್ನಿ ಇತ್ತೆ ಈರೆ ನರ್ಪಾರು ಬೊಕ ಎಂಕ್ ದಾನೆ. ಬೇರೊಂಜಿ ವಾನರ ಅಮ್ಮನಿಯತ ಯಾನಿದೆ ನೀತ್ ಪೊರ್ತು ಕಾತುಗೊಲ್ಲದೆ. ಬಲೆ. ಬಲೆ ಇತ್ತೇತ ಆನ್ಲ ಬತ್ತು ಸೀದಾ ಬಟ್ಟಲ್ದಿದ್ದು ಕುಲ್ಲು ನಿಯತ ಯಾನ್ ಕಾತುಲ್ಲು ನಡೆ ಬರ್ಪುಜಿ ನಾನು ಉಣ್ಣೆ ಇದು ಬರ್ಪುಜಿ ಉಣ್ಣೆ ನಾತೆಗೆ ಉಂಟು ನೀರುಣ್ಣೆ ಬಾಳೆ ನೆ. ಬಾಲೆ ಬಾರಿ ಉಂಪಾಲಿ ಇರ್ನ ಬಾಲೆ ಅಂಕ್ ಒಂಜೆ ಬಟ್ಟಲ್ದು ಉಂಪು ನೀನಿ ಲೇಶು ದಾದ ಬಡಿರೆಗ್ ಅಂದೆ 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 ಆಂಬೋಡ ಆಂಬೋಡಿಗೆ ಲಿಶುಗ್ಲ ತುಲೆ ಮೇಡಮ್ನು ಚಪ್ಪಲ್ ಪಾಡ್ದು ಪಿದ ಪಿದಾಡಿಯರು ದೂರ ಮೇಡಮ್ ಮೇಡಮ್ ಹಾಂ ದೂರ ಹೋಪು ನೀರು ದೂರ ಬುವ ಮಾಮನಡೆಗ ಹಾಂ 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 ಚಪ್ಪಲ್ ಇರ್ನ ಅಮ್ಮನವೇ ಪೊಸತ್ತೆ ಇರ್ನ ಚಪ್ಪಲ್ ದು ಅವಳು ಚಾಯ್ ಅಲ್ಲ ಎಂತ ಸಹ ಕುಡಿಯುವುದಿಲ್ಲ ಮಾರ್ರೆ. ಇಲ್ಲಿ ನೋಡಿ ಅವಳ ಹಾಲು ಹಾಗೆ ಉಂಟು, ಅವಳಿಗೆ ಯಾವುದು ಆಗ್ಲಿಕ್ಕಿಲ್ಲ. ಗದನ ಬುರ್ದು ನವ ಈ ಅಂಚಿಂಚಿ ಪೋನಾಗ ಬುಕ ಪರ್ಪನ ಆನ ಮೂಲೆ ಉಂಡು ಪೇರು ಆನ್ ಪರ್ಪು ಜಾಲು. ತೆಪ್ಪೊಡ್ಚಿ ಪಾಡು ಮುಚ್ಚಲ ಪಾಡು ಚಪ್ಪಲ್ ಪಾಡನೆ ದೂರ ಕೋಪಾಡು ಚಪ್ಪಲ್ ಪಾಡನೆ ದೂರಯ್ಯ ಕೋಪಾಡು. ವಾಯ್ ಮೇಡಮ್ ವಾಯ್ ಹೋಯ್ ನೀ ಸೀದಾ. ಲಿಶನ ಗೌರಿ ಇಲ್ಲ ಅಲ್ಲಿ ಅಂಚೆ ಬಾರಿ ಖುಷಿ ಅಲ್ಲಿ. ಹಾಂ ಗೌರಿ ಗೌರಿ ಹಾಂ ಲಿಶುನ ಗೌರಿ ಅಂಬ ಗೌರಿ ಗೌರಿ ಹ್ಞೂ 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 ಹಾಂ ಅಂಬ ಅಂಬ. ಇನ್ನು ಪೂರ ಉರುಂಬೋರ್ಚಿ ಮಾರಾಯಿದೆ ಕಿರುಂಬು ಕಾಯಿ ಅದನ ಒಂಜಿ ಬಲ್ಲುಂಡು ತರಕಾರಿ ಅದನ ಹ್ಞೂ ಕಲ್ಲು ಬೆಜ್ಜಿಪನ ಲಕ್ಲೆ ಒಂಜಿ ಡ್ಯಾಡ್ ಬಲ್ಲೆ ಲಕ್ಲೆಗೆ ಬಾಬಾ ಪೋಯ್ ಬಲ್ಲ ಶೂ ಅಲ್ಪ ಜಿಜ್ಜಿ ಮೇರ ನೀರು ಬೆಚ್ಚ ಅವರ್ಚ ಶೂ ಮನ್ಪಗ ಬಲ ಬಲ ಶೂ ಮನ್ಪಗ ಈರ್ ಮಂಪಲೆ ಶೂ ಬಲೆ. ಹ್ಞೂ ಸೂಪಾಡ್ರೆ ಬತ್ತ ಸೂಪಾಡ್ರೆ ಬತ್ತ ಒಂಜಿ ಖಾರ ಒಟ್ಟೆ ಆಯ್ತಂದು ಕೋಡೆ ಒಂಜಿ ಖಾರ ಒಟ್ಟೆ ಆಯ್ತಂದು ನಿಕ್ಕೆ ಶೂ ಮಲ್ಪೊಡತಿ ವಿಶಾಲನ್ನು ತೂಲೆ ದೆನ್ನು ಊದೊಡಿಗೆ ಶೂ ಮನ್ಪಿಯರೆ ಊದಲೆ ಲಿಶ್ ಊದಲೆ ಹ್ಞೂ ಹ್ಞೂ ಲಿಶಾನೈತೆ ಸೂ ಮನ್ಪುನಿ ಊದಲೆ ಲಿಶ ಚಾವಲ್ ನೀರು ಗೊಬ್ಬುನಿ ಮಲೆ ಕೊಂಚ ನೀರು ಇತ್ತು ಲೋಲ್ಲ ಮಕ್ಕನ ಈ ಬಳನ್ ಅನ್ಪುನಿ ಬಲೊಂಜಿ ದಾನಿಂಚ ಆಕ್ಷನ್ ಆಕ್ಷನ್ ಹಾಗೆ ಆಕ್ಷನ್ ಮಾಡುದು. ಚಪ್ಪಲ್ ಪಾಡಂದೆ ಬತ್ತದೀರು ಬಾಬಾ ಬೊಚ್ಚ ಅಪ್ಪಗ ಮೂಲೆ ಇಪ್ಪು ನೀನು ಕಟ್ಟಾಡ್ಬೇ ಬಲ್ಲ. ಅದು ಭಾರಿ ಖುಷಿ ಆಗ್ತದೆ. ಅದು ಪಾಪ ಅದು ಆಚೆದಕ್ಕೆ ಹೆದರಿಕೆ ಆಗ್ತದೆ. ಚುಯಿ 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 ಅಂಬ ಚುಯಿ ಅಂಚ ಪುರ ಅನ್ಪಿರುಂಡೆ ಅಂದ. ಇನ್ನು ಮಾಡುದಿಲ್ವೇನೋ ಅದು. ಇದು ಮಡ್ಡಿ ಅಂತ ಹೇಳುದು ನಾವು, ಮಡ್ಡಿ ಅಂತ. ಅದು ಮೂತ್ರ ಮಾಡಿದೆಲ್ಲ ಅಲ್ಲಿ ಹೋಗಿ ನಿಲ್ಲುದು ಅಂತ, ಅದನ್ನು ಗುಡಿಸ್ತಾ ಇರಬೇಕು. ಏ ಇಲಿಶು ಅದು ಇಲ್ಲೇ ಇದ್ರೆ ಆಗ್ಬೋದು ಗುಡಿಸ್ಲಿಕ್ಕೆ. ನಿಮ್ಮನ್ನು ನೋಡುವ ಹೆದರಿಕೆ ಆಗ್ತದೆ ಅದಕ್ಕೆ. ಇಜ್ಜಿ ಇಜ್ಜಿ ಕಾಪಿಲೆ ಏರು ಕಾಪಿಲೆ ಏರು ತುಲೆ ದೊಡ್ಡ ಅಂತುನ ಪೋಡಿ ಆಪುಣೆ ಕಪಿಲೆಗ್ ಕಪಿಲೆ ಪೋಡಿ ಆಪುಣ ದೊಡ್ಡ ಅಂತುನಾಗ. ಚಿಲ್ಲ ಚಿಲ್ಲ ಚಿಲ್ಲ. ಆ ಬಿಳಿ ಮಚ್ಚೆ ನೋಡಿ ಎಲ್ಲ ಉಂಟು. ದುರ್ಗನಿಗೆ ಸಹ ಉಂಟಲ್ವಾ ಸೇಮ್ ಅಮ್ಮನ ಹಾಗೆ, ಕಲರ್ ಮಾತ್ರ ಚೇಂಜ್. ಕಟ್ಟಲಿಕ್ಕೆ ಕಷ್ಟ ಆಗುದು. ಆಯ್ಕೆ ಆಂಡ್ ಚುಲ್ಲ ಮಂತದ ಚುಲ್ಲ ಮಂತದ ಆಂಡ್ ಭಾರಿ ಜೋರುಂಟು. ಅದು ಬಸವನಂತದೊಂದು ಸತ್ತಿದೆ ಅಲ್ಲ ಹುಟ್, ಅದೇ ಅದರಲ್ಲಿ ಹೆಣ್ಣು ಮನೆ ಮೂಲು ಕುಲ್ಲ ಅವಳಿಗೆ. ಹಾಯ್ ಫ್ರೆಂಡ್ಸ್, ಗುಡ್ ಈವ್ನಿಂಗ್. ಹೇಗಿದ್ದೀರಿ ಎಲ್ಲರೂ? ಚುಲ್ಲಾರ್ ಪೂರ ಎಲ್ಲ ಬಾಬಾ ಉಂಡುಗೆ ಮೂಲು ಲಿಶಾಗ ದಾದನ್ ನೀರು ನಾಯಿ ಉಂಡಾ ಮುಲ್ಪ ನಾಯಿದ ಹಿನ್ನಿತ್ತನ ತಾನಿ ಐನ್ ಪನೊಂದುಲ್ಲ ಅಲ್ಲಿತ್ತೇಜಿ ಸರಿಕ್ಕೆ ಎಣ್ಣೆ ಪಾಡ್ದ ಕುಜಲ್ ಬಲ್ಲ ಸೇಲ. ಅಯ್ಯಮ್ಮ ಕಾಣ್ತೀರಿ ವಿಡಿಯೋದಲ್ಲಿ ಕಾಣ್ತೀರಿ. ಅಮ್ಮ ಕಿಶ್ಕೊಲ್ಲೆ ಅಂಚೆ ಇಂಚ ಕೊರೊಡುಂದೆ ಅಂಚೆ ಸೌಂಡ್ ಬರೋಡು ಅಪ್ಪ ಖುಷಿ ಆಪುನಿಯ ಅಂಚೆ ಕೊರ್ಲೆ ಕಿಸ್. ಬಾಬಾ ಇಜ್ಜೇರು ಅಲ್ಪ ನಾ ಇಜ್ಜೇರು ನಾ ಅಮ್ಮ ಕಿಶ್ ಟೊಯ್ ಟೊಯ್ ಅಂಚೆ ಕಿಶ್ ಕೊಲ್ಲೆ ಅಮ್ಮಗ ಹೆಂಗೆ ಕಿಶ್ ಕೊರ್ಲೆ ತೂಲೆ ಕಿಶಿ ಕೊರ್ಪುಜ ಅಮ್ಮ ಕಿಶ್ ಕೊಲ್ಲೆ ಇದು ಮುದ್ದ ಮತ ತೂಲೆ ಅಂಚತ್ತು. ನಮಗೆ ಅದು ಆಗ್ತದೆ ರಪ್ಪ. ಎರಡು ಪಾತ್ರೆ ಇದ್ರೆ ಒಂದು ಬೇಗ ಆಗ್ತಿತ್ತು. ಅದಕ್ಕೆ ತುಂಬಾ ಕಾದಿರ್ತದೆ ಅಲ್ವಾ, ಸ್ವಲ್ಪ ಸ್ವಲ್ಪ ಸಾಕಾಗ್ತದೆ. ಬೇಬಿ ಡಾಲ್ ಬೇಬಿ ಡಾಲ್ ಕಿನ್ನಿ ಡಾಲ್ ಕಿನ್ನಿ ಡಾಲ್ ಕಿನ್ನಿ ಡಾಲ್. ಎಲ್ಲಿ ನಮ್ಮ ಮನೆಯಲ್ಲಿ ಅಲ್ಲಿ ಇರ್ಬೋದು, ಅಲ್ಲಿಂದ ಹೊತ್ತುಕೊಂಡು ಬರ್ಬೇಕೆ. ಅಮ್ಮ ಕಿಸ್ಕೊಲ್ಲ. ಇನ್ನು ಕಾರಿನಲ್ಲಿ ಯಾಕೆ ಬರುದು? ಬಸ್ಸಲ್ಲಿ ಬರುದು ಇದ್ರೆ ತರ್ಬೋದು. ಬೇಬಿ ಡಾಲ್, ಬೇಬಿ ಡಾಲ್, ಒಂದು ಕಿನ್ನಿ ಡಾಲ್, ಕಿನ್ನಿ ಡಾಲ್, ಕಿನ್ನಿ ಡಾಲ್. ಇಲ್ಲ, ಅಲ್ಲಿ ಉಂಟು, ಒಳ್ಳೆದುಂಟು ಮಾರೆ. ಕಿನ್ನಿ ಡಾಲ್, ಬೇಬಿ ಡಾಲ್, ಬೇಬಿ. ಅಮ್ಮ ಕಿಶ್ ಕೊರಡ ಅನ್ಸು. ಆ ಗುಡ್. ಅಯ್ಯೋ, thank you so much. Thank you, thank you ಬನ್ನಿ. Thank you. Baby doll, baby doll, baby doll, Kinni doll, Kinni doll, Kinni. I love you. Baby doll, baby doll, baby doll. ಇರೆಂಗ್ಲ ಕಿನ್ನು ಡಾಲ್ ಅತೆ ಫ್ರೆಂಡ್ಸ್. ಎಂಚೊಲ್ಲಾರು? ಆಮು ತಿಂದಾರೆ. ಚಾಯ್ ಪರಿಯರೆ ಎನ್ನ? ಚಾಯ್ ಪರಿಯರ? ಪರಿಯರ, ಪರಿಯರ, ಚಾಯ್ ಪರಿಯರ? ಬೇಪಿ ಪರಿಯರ? ಯಾನ್ ಪರ್ಪುಜಿ ಬೇಪಿ. ಏನು ವಿಡಿಯೋ ಇಷ್ಟಾನ ಪ್ಲೀಸ್ ಲೈಕ್ ಮನ್ಪುಲೆ. ಪನ್ಲೆ ಮುಲ್ತುಲ ಮುಲ್ತುಲೆ. ವಿಡಿಯೋ ಇಷ್ಟಾನ ಪ್ಲೀಸ್ ಲೈಕ್ ಮನ್ಪುಲೆ. ಎಂಚ ಲೈಕ್ ಮನ್ಪುಲೆ? ಪ್ಲೀಸ್ ಲೈಕ್ ಮನ್ಪುಲೆ. ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವಿಡಿಯೋ ತಗೊಂಡಿಲ್ಲ, ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಫ್ರೆಂಡ್ಸ್. ಕುಲ್ಲದು. ಅಯ್ಯೋ ದೇವರೇ, ಎನ್ನ ಮಗಲೆಂತೂಲೆ. ಅಲ್ಪ ಯಕ್ಷಗಾನ ಸ್ಟಾರ್ಟ್ ಆಂಡ್ ತಾಳ ಮದ್ದಾರೆ ದೇವಸ್ಥಾನದ ಮಲೆನ ಚಪ್ಪನ್ನು ಕೊನ ಕೊನ ಅಲ್ಪ ಅಲ್ಪ ದೀಪಾಲ. ఉందా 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 చప్పాలు తెత్తనే ತುಲಿ ಅಲ್ಲಿ ಮನ್ಪುನಿ. ಚಿಚ್ಚಿ ಛೀ ಲಿಶು, ಚಿಚ್ಚಿ ಅತ್ತೆ ಚಪ್ಪಾಲ ಅಮ್ಮನ ಚಿಚ್ಚಿ ಏನು ಮುಟ್ಟಿಯರಲ್ಲಿ ಅಂಚ ಚೀ ನಾತ ಪಾಲೆ ತಿರ್ತು ಚುಂಚಿದೆ ತೊನ್ನೋದು ದೀಪಾಲಿ. ನಾನೇ ಅಂಪೋದ ಏನು ಪಾಡ್ರೆ? ಓ ಪೂರ ಮನ್ಪೋಲ ಅಲ್ಲೊಂದು ದಾದಂಚ ಬೊಬ್ಬೆ ಹಾಂ. ಅಯ್ಯೋ, ತೋಜುಂಡು ಮುಗಲ್. ಸೀಮೆ ಕೊಡ್ತಾನ, ಸುಮ್ಮನೆ ಬಾ. ಆಮೇಲೆ ನಿನ್ನೆ ಜ್ವರ ಬಂದು ಇದು ಮಾಡಿ ಮತ್ತೆ ಮೈ ಬಾ, ಸುಮ್ಮನೆ ಅಲ್ಲಿ ಇಡು ಕೊಡ್ಲೆ ಅದು ಮುಂಜಾನೆ. ಓ ಬಲೆ ಬೋಡಿಗೆ ಮೊಬೈಲ್ ನಾನು ಇಂಕ ತಿಕ್ಕಂದು ಮಲೆ ಕೊರ್ನ. ಅಜ್ಜಿ ಅಜ್ಜಿ ಎಂಗ್ಲನ ಅಜ್ಜಿ ತೂತಾರಾ? ಹ್ಮ್. ನೀವೆಂತ ಮಾಡೋದು? ಶೀತದವ್ರು ಬಂಡಾಕಿದ್ದು. ವಿಶ್ವ ಬಂಡಾರ್ ಪುನಿದುಲೆ. ಹಾಂ, ಬಂಡ ಬಂಡ. ಬೇಗ ಉಂಟಾ? ಟ್ರಾಸಿಗೆ ಇರ್ತದೆ ಅಂಚ ಅದು. ಶೀತ. ಪರ್ಪುನೇ ಜಲ್ ಬೊಂಡ. ಕಾಂತಿಯನು ಬೀರುತ್ತಲ್ಲಿ ಮದನ ಮೋಹಿಸುವ. ಸೊ ಫ್ರೆಂಡ್ಸ್, ತುಯರತ ಇನ್ನಿತ ವೀಡಿಯೋನು. ಸೊ ನಿಕ್ಲೆಗ್ ಇನ್ನಿತ ವೀಡಿಯೋ ಇಷ್ಟ ಅನ್ಪಂದೇನಿದೆ. ಸೊ ಇಷ್ಟ ಆಂಡ ಪ್ಲೀಸ್ ಲೈಕ್ ಮನ್ಪ್ಲೆ. ಅಂಚನೆ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋ ತೂವೊಂದುಲ್ಲ ಅಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್. ಅಂಚನೆ ನಿಕ್ಲ ಫ್ರೆಂಡ್ಸ್, ಫ್ಯಾಮಿಲಿ ಪೂರೆನೊಟ್ಟಿಗೆಲ ವೀಡಿಯೋನು ಶೇರ್ ಮನ್ಪ್ಲೆ. ಇಂದು ರಾತ್ರಿ ದೇವಸ್ಥಾನಡ್ ಲಿಶ ಪೋದಿತ್ತಲ್, ಅಪಗಾಕಲ್ ವೀಡಿಯೋ ಮಲ್ತಿನ. So bye bye, thank you for watching. ಎಲ್ಲ ಒಂಜಿ ಪೊಸ ವೀಡಿಯೋದೊಟ್ಟಿಗೆ ನಿಕ್ಲೊಟ್ಟಿಗೆ ತಿಕ್ಕುವೆ.